ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗಳ ಯಾನೀನಿ ಮುಲ್ಲಂಗಿಡು ಪರೋಟ ಮಂತೊಂಡ್ರೆ ಜಿಂಜನಿ ಈಸಿ ಅದು ಮಂತೊನೊಲಿ ಜಿಂಜ ಟೇಸ್ಟಿ ಆದಿ ಇಪ್ಪುಂಡು ಈ ಒಂಜಿ ಮುಲ್ಲಂಗಿದ ಪರೋಟ ಬಲೆ ನೆನೆಂಚ ಮನ್ಪುನೆಂದು ತೂಕ ಐದು ಮುನ್ನಿಗಿಲ್ ದಾನೆನೆಗ್ಲೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ ಜರಂದು ಪಂಡ ಇತ್ತೆ ನೆನೆಗಿಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎರ್ಕೊಡಿತಿನ ಬೆಲ್ ಐಕನ್ ಕೂಡ ಪ್ರೆಸ್ ಮಂತೊನ್ಲೆ ಬಲೆ ನೆನೆಂಚ ಮನ್ಪುನೆಂದು ತೂಕ ಫಸ್ಟ್ಗೆ ಯಾನ್ ಮೂಲ ಒಂಜಿ ಮೂಜಿ ಮುಲ್ಲಂಗಿನ ದೆತ್ತೊಂದೆ ಮೂಲಂಗಿ ಲತ್ತಾಯಿನ ಮುಲ್ಲಂಗಿನ ತೂದು ದೆತ್ತೊನ್ಲೆ ಅಪಗ ಸೋಕಿಪ್ಪುಂಡು ಏನು ಮೂಜಿ ದೆತ್ತೊಂದೆ ಇತ್ತೇನ ನಿನ್ನ ಚೋಲಿನ ಪೂರ ಪೊರ್ಲು ದೆತ್ತೋ ನೋಡು ಇತ್ತೇನ ಇನ್ನು ಚೋಲಿನ ಪೂರ ದೆತ್ತದ ರೆಡಿ ಮಂತದ ಇಡೊಂದೆ ಇತ್ತೇನ ಮುಲು ಒಂಜಿ ಕಪ್ಪು ದಾತು ಬಜ್ಜಿಲ್ ದೆತ್ತೊಂದೆ ಗಟ್ಟಿ ಬಜ್ಜಿಲ್ ಉಂಡತೆ ಐನು ದೆತ್ತೊಂದೇನೆ ಇತ್ತ ಈ ಬಜ್ಜಿಲ್ನ ಒಂದು ಮಿಕ್ಸಿ ಜಾರ್ಗೆ ಪಾಡೊಂದು ನೆನೆಯನ್ನು ಪುರ್ಲೋಡೆ ನೈಸದು ಗ್ರೈಂಡ್ ಮಂತ ನೋಡು ನೀರು ದಾಲ ಕೊಟ್ಟು ನೋಡಿಸಿ ಅಂಚೆ ನೆನೆಗ್ಲೆ ನೆನೆ ಗ್ರೈಂಡ್ ಮಂತೊನ್ಲಿ ತುಲೆ ಈತ್ ನೈಸಾದ ಎಣ್ಣೆನ ಗ್ರೈಂಡ್ ಮಂತೊಂದೆ ಈತಂಡ ಹೆತ್ತರು ಇತ್ತೇನ ನೆನೆಂಚಿ ಬೌಲ್ಗೆ ಪಾಡೋನ್ಗ ತರಿ ತರಿಯಾದ ಪೌಡ್ರ್ ಹಾಪುಣದು ಈತಂಡ ಎತ್ತರು ಇತ್ತೇನ ಅವೇ ಮಿಕ್ಸಿ ಜಾರ್ಗೆ ಏನು ಕಟ್ ಮಂತೊನ್ನಂಚಿನ ಮುಲ್ಲಂಗಿ ಉಂಡತೆ ಐನು ಪೂರ ಪಾಡೊಂದೆ ನೆನ್ನೆ ಒಟ್ಟಿಗೆ ಒಂಜಿ ಮೀಡಿಯಮ್ ಸೈಜ್ ಆನೆಂಚಿನ ನೀರುಳ್ಳಿನ ದೆತ್ತೊಂದು ಐನ್ಲ ಮುಲು ಪಾಡೊಂದೇನ ನೆನ್ನೆ ಒಟ್ಟಿಗೆ ಖಾರೋಗ ನಮಕ್ ಒಂಜಿ ಮುಂಚಿ ಪಾಡೊಂದೆ ಚೂರು ಶುಂಠಿ ಪಾಡೊಂದೆ ಮುಲ್ಲಂಗಿಲ ಖಾರ ಇಪ್ಪು ನೆಡ್ದಾದ ಯಾನು ಮುಲು ಮುಂಚಿನ ಚೂರು ಕಡಿಮೆ ಮಂತೊಂದೆ ಇತ್ತೆ ನೆನ್ನೆಲ್ಲ ಪುರ್ಲು ಕಡಿಮೆ ಅಂದಿತ್ತಲಿ ಈ ಥರ ಪೇಸ್ಟ್ ಮಂತೊಂದೆ ನೆನ್ನೆ ಇತ್ತೆ ಈ ಮುಲ್ಲಂಗಿ ಪೇಸ್ಟ್ ಉಂಡೈತೆ ಇದು ರೆಡಿ ಆತನ್ರಿ ಇತ್ತೆ ಯಾನ ಕೊಂಚ ಒಗ್ಗರಣೆ ಪಾಡೋ ನೋಡು ಒಂಜಿ ಪ್ಯಾನ್ ದಿಡೊಂದೆ ಅಕ್ಕಿ ಯಾನ ಎಣ್ಣೆ ಮೈತೊಂದುಳ್ಳೆ ಒಂಜಿ ಸ್ಪೂನ್ ದಾತು ಎಣ್ಣೆ ಮೈತೊಂದೆ ಎಣ್ಣೆ ಪುರ್ಲು ಬೆಚ್ಚಾವಡು ಎಣ್ಣೆ ಪುರ್ಲು ಬೆಚ್ಚಾಯನ ಇಡ್ಬೇಕ ಎಣ್ಣೆಗೆ ಒಂಜಿ ಪನೀತ್ ಒಂಜಿ ಕಾಲು ಚಮಚದತ್ತು ಓಮಕ್ಕಿ ಪಾಡೊಂದೆ ನೆಕ್ ಒಂಜಿ ಕಾಲು ಚಮಚದತ್ತು ಚಿಲ್ಲಿ ಫ್ಲೇಕ್ಸ್ ಪಾಡೊಂದೆ ಅವು ಪಾಡೊಂದು ಆಯ್ನ ಹಿಡಿದ್ಬೇಕ ನಮ್ಮ ಕಡೆದೇ ದಿಣ್ಣಂಚಿನ ಈ ಒಂಜಿ ಮೂಲಂಗಿ ಪೇಸ್ಟ್ ಉಂಡೈತೆ ಐನ್ಲ ಮುಲು ಏನು ಪಾಡೊಂದೆ ಪಾಡೊಂದು ಅದೇನು ಪುರ್ಲೋಡೆ ನಮ್ಮ ಫ್ರೈ ಮಂತ ನೋಡಿ ಇಟ್ಟು ಒಂಜಿ ಪನೀ ಪುರ್ತು ನಮ್ಮನೇನೆ ಫ್ರೈ ಮಂತೊಂಡೆ ಎತ್ತಾರು ಇತ್ತೆ ಏನು ನೆಕ್ಕೆ ರುಚಿಗೆ ತಕ್ಕ ಐನತ್ತು ಉಪ್ಪುನು ಪಾಡೊಂದೆ ಉಪ್ಪುನ್ಲ ಪಾಡೊಂದು ಒರ ನಮ್ಮನೇನು ಪುರ್ಲೋಡೆ ಮಿಕ್ಸ್ ಮಂತೊನ್ಗ ತುಲೆ ನೆನ್ನೇನು ಪುರ್ಲೋಡೆ ಮಿಕ್ಸ್ ಮಂತೊಂದು ಆಯ್ನ ಹಿಡಿದ್ಬೇಕ ಸ್ಟವ್ನ ಆಫ್ ಮಂತ ನೋಡು ಸ್ಟವ್ನ ಆಫ್ ಮಂತೊಂದು ಆಯ್ನ ಹಿಡಿದ್ಬೇಕ ಈ ರವೆನ ಪಡೆದು ಪುರ್ಲೋಡೆ ನಮ್ಮನೇನು ಮಿಕ್ಸ್ ಮಂತ ನೋಡು ತುಲೆ ಈ ಥರ ಇಂದು ಸ್ಟವ್ ಬೆಚ್ಚೆ ಇಪ್ಪುಂಡತೆ ಪಾತ್ರೆ ಪೂರ ಬೆಚ್ಚೆ ಇಪ್ಪು ನೆಡ್ದಾದು ನಮ್ಮ ಆಫ್ ಮಂತೊಂದು ಆಯ್ನ ಹಿಡಿದ್ಬೇಕನೆ ಇನ್ಗ್ಲಿ ರವೆನ ಪಡೆದು ಪುರ್ಲೋಡೆ ಈ ಥರ ಮಿಕ್ಸ್ ಮಂತ ನೋಡು ಮಿಕ್ಸ್ ಮಾಡೋದು ವಂಚನೆ ಇಪ್ಪಾಡು ಇತ್ತೇನು ಮೊಲೊಂಜಿ ಕಂಡೇನು ದೆತ್ತೊಂದೆ ಕಂಡೇನು ಪುರ್ಲೋಡೆ ಬೇಯ್ಪಾದು ಐನ ಚೋಲಿನ ಪೂರ ದೆತ್ತದು ನೆನ್ನೆ ನಮ್ಮ ಎಲ್ಲೇ ಇಟ್ಟು ತುರಿದು ದೆತ್ತೋ ನೋಡು ತುರೆ ನೆನೆ ಪುರ್ಲೋಡೆಯನ್ನು ಚೋಲಿನ ಪೂರ ದೆತ್ತದು ನೆನೆ ಪುರ್ಲೋಡೆ ನಮ್ಮ ತುರಿದು ದೆತ್ತೋನ್ಗ ಈ ಥರ ತುರಿದು ನಮ್ಮ ದೆತ್ತೊಂದು ನೆಡ್ದಾದು ನಮಗೊಂದು ನಮ್ಮ ಲಟ್ಟಿಸನಾಗ್ಲಾದ ಈಸಿ ಆಪಣ ಹಿಡ್ದೋಸ್ಕರ ಈ ಥರ ನಮ್ಮ ಮಂತ ನೋಡು ಕಂಡೆ ಬತ್ತದ ನಮಕ್ ಗಟ್ಟಿ ಗಟ್ಟಿ ತಿಕ್ಕಿರ ಬಲ್ಲಿ ಅದಕ್ಕೋಸ್ಕರ ಏನು ಈ ಥರ ಮಂತೊನ್ನೆ ತುಲೆ ಏನೋ ಮಾತ ಕಂಡೆಲ್ಲ ಈ ಥರನೇ ಏನು ತುರಿದು ಇಡೊಂದೆ ಇತ್ತೆ ನಮ್ಮ ರವೆನ ಪುರ್ಲೋಡೆ ನಮ್ಮ ಬೆಚ್ಚ ಮಂತದ ಇಡೊಂದತೆ ಅವು ಚೌಳಿ ಆತಂದು ಚೌಳಿ ಐನ ಹಿಡ್ದಬೇಕ ನಮ್ಮ ಪೆರೆದ ದಿಣ್ಣಂಚಿನ ಈ ಒಂಜಿ ಕಂಡೆಲ್ಲ ನೆಕ್ ಪಾಡೊಂದು ಐನ ಹಿಡ್ದಬೇಕ ಏನು ಮೂಲು ಒಂಜಿ ಕಪ್ಪುದಾತು ಗೋಧಿ ಪೊಡಿನ ದಿತ್ತೊಂದೆ ಐನು ಏನು ಪನಿ ಅದೇ ಪಾಡೊಂದುಲೆ ಒಂಜೇ ಸತಿ ಮಾಂತ ಪಾಡೊಂದಿಚ್ಚಿ ತೂ ಒಂದು ನಮಗೆ ಏತು ಬೋಡು ಆತು ಗೋಧಿ ಪೊಡಿನ ಪಾಡೊಂದು ಕಲ್ತೊನ್ಗ ನೆನೆ ಪುರ್ಲೋಡೆ ನಮ್ಮ ಚಪಾತಿ ಮನ್ಪತ್ತುಲೆ ಆ ಒಂಜಿ ಹದಕ್ಕೆ ನಮ್ಮನೇನು ಕಲ್ತೊಂಡೆ ಎತ್ತಾರು ಇತ್ತೆ ಏನು ಪುರ್ಲೋಡೆ ಮಾಂತ ಎಲ್ಲ ಪಾಡೊಂದು ಮಿಕ್ಸ್ ಮಂತೊಂದು ಆಯ್ನ ಹಿಡ್ಬೇಕ ಲಾಸ್ಟ್ಗೆ ಅನ್ನಕ್ಕೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಉಂಡತೆ ಐನ್ಲ ಪಾಡೊಂದೆ ನೆಕ್ಕೇನು ಒಂಜಿ 2 ಚಮಚದಾತು ಎಳ್ಳನ್ನು ಕೂಡ ಪಾಡೊಂದೆ ಎಳ್ಳು ಪಾಡೊಂದು ಹಿಡ್ದಕ್ಕಲ್ಲ ಏನೋ ಒಂಚ ಪನೀತ್ ಗೋಧಿತ ಪೊಡಿನ ಪಾಡೊಂದು ತಿರ್ಗಾ ಎಣ್ಣೆನ ಪುರ್ಲೋಡೆ ಏನು ಮಿಕ್ಸ್ ಮನ್ಪೆ ಚೂರೊಂದು ತೆಲುಗು ಪಾಡೊಂದು ಹಣ್ಣಕ್ಕೆ ಹಿಡ್ದದೆ ಅನ್ಬೇಕಲ್ಲ ಏನಕ್ಕೆ ಗೋಧಿದ ಪೊಡಿನ ಪಾಡೊಂದು ಪುರ್ಲೋಡೆ ಮಿಕ್ಸ್ ಮಂತದೆ ತುಲೆ ಈ ಒಂಜಿ ಹದಕ್ಕೆ ನಮ್ಮನೇನು ಕಲ್ತದು ರೆಡಿ ಮಂತದ್ದು ಇಡೋಂಡ ಸೋಕಾಪುಂಡು ಇತ್ತೆ ಏನು ಒಂಜಿ ಚಪಾತಿ ನಮ್ಮ ಮನ್ಪತ್ತೆ ಆ ಒಂಜಿ ಅಳತೆಗೆ ದೆತ್ತೊಂಡೆ ಹೆತ್ತರು ದೆತ್ತೊಂದು ಪುರ್ಲೋಡೆ ನಮ್ಮ ಕೈಟ್ ಈ ಥರ ಮಿಕ್ಸ್ ಮಂತದ್ದು ನೆನ್ನೆ ನಮ್ಮ ಐತೆ ನೆನೆ ಪುರ್ಲೋಡೆ ಲಟ್ಸವು ನೋಡು ಏನು ಮುಲು ಮೂಜಿ ಮೂಲಂಗಿಡು ಒಂಜಿ 7 ಪರೋಟ ಮಂತೊಂದೆ ಇತ್ತೆ ಏನು ಈ ಬಟರ್ ಪೇಪರ್ದ ಮಿತ್ತೆ ನೆನ್ನೆಯನ್ನು ಪುರ್ಲೋಡೆ ಲಟ್ಟಿಸೋನ್ಪೆ ಒಂಚೂರು ಐನ ಮಿತ್ತಿಗೆ ಪೊಡಿನ ಪಾಡೊಂದು ಪುರ್ಲೋಡೆ ನಿಮ್ಮ ಲಟ್ಟಿಸವು ನೋಡು ನೆನ್ನ
ಯಾನ್ ನೆನದಾಯ್ತು ಮಂತಂದ್ರೆ ಒಂಜಿ ಪನೀತ್ ಲಟ್ಟಣಿ ಗಿಡ ಲಟ್ಟಿಸ ಒಂದು ಬುಕ್ಕತ್ತೊಳೆ ಕೈಟ್ ಈ ಥರ ಪ್ರೆಸ್ ಮಂತದ್ದು ನಾವು ರೊಟ್ಟಿ ಮನ್ಪತ್ತುಳಿ ಅವೇ ಥರ ಮಂತೊಂದುಳ್ಳೆ ಈ ಥರ ಮನ್ಪುಣಿಡ್ದು ಬಾರಿ ಸೋಕುಡೆ ನಮಗೆ ಈ ರೊಟ್ಟಿ ಬರ್ಪುಂಡು ಲಟ್ಟಣಿ ಗಿಡ ನಮ್ಮ ಮಂತನ ಒಂದು ಚೂರು ಗ್ಯಾಪ್ ಹಾಕೊಂಡು ಎಡ್ದದು ಕೈಟ್ ತಟ್ಟೋನಾಗ ಈಸಿ ಅದಪ್ಪು ಒಂಚು ಪನೀತ್ ನಮ್ಮ ಕೈಟ್ ತಟ್ಟೊಂದು ಬುಕ್ಕ ಲಟ್ಟಣಿ ಗಿಡಲ ನಮ್ಮನೇನು ಲಟ್ಟಿಸವನೊಳ್ಳಿ ಈಸಿ ಹಾಪುಂಡಪ್ಪಾಗ ಪೊಡಿನ ಮಾತ್ರ ಒಂದು ಚೂರು ಪಾಡೋಂಡೆ ಈಜಿನ ಲಟ್ಟಣಿಗೆ ಪುರ ಮೆತ್ತೊಂಡು ಅದಕ್ಕೋಸ್ಕರ ಇತ್ತೆ ಏನೊಂದು ಪೊರ್ಲು ಒಂದು ಶೇಪ್ ಬರಡಂದು ಪಂಡತೆ ಈ ಥರ ಒಂಜಿ ಬಾಕ್ಸ್ ಡೈನ ರೌಂಡ್ ಅದು ಶೇಪ್ ಅದು ಕಟ್ ಮಂತೊಂದುಳ್ಳೆ ಒರಿನೇನು ಪೂರ ಇಂಚಿದ ಎತ್ತದು ಇಡೋನ್ಲೆ ಇತ್ತಲೆ ಈ ಥರ ಬತ್ತೋತುಂಡು ಈ ಥರ ಶೇಪ್ ಸೋಕ್ ಬತ್ತದುಂಡು ಈಗ ಇಂಚೆ ಬೋರ್ಡ್ ಒಂದು ಈ ಥರ ಶೇಪ್ ಬೋರ್ಡ್ ಒಂದು ಇಜ್ಜಿನಾಗ ನಿಗ್ಲು ಮಾಮೂಲಿ ಅದು ಮಂತೊಂದು ತಿನ್ನೋಲಿ ಸೋಕಿಪ್ಪುಂಡು ಏನೊಂದು ಈ ಥರ ಮಾಂತ ಪರೋಟಲ್ಲ ರೆಡಿ ಮಂತೊಂಡ್ಬೆ ಇತ್ತೇನೋ ನನಂಜಿ ಥರ ನಿಗ್ಲಿ ತೋರಿಸ್ಬೇ ಚೂರು ಎಣ್ಣೆ ಪಾಡೋನ್ಲೆ ಕೈಗೆ ಎಣ್ಣೆನು ಪಾಡೊಂದು ಕೈಟ್ ಪುರ್ಲೋಡಿ ಈ ಥರ ಮಂತೊ ನೋಡು అందులో ఈజీ అప్పుడు నిగిలింగ్ మంతోనే కైకోండ పని పడితే ఎಣ್ಣೆ పాడోనోಡು ಎಣ್ಣೆ ಪಾಡೊಂದು ನಿಗಿಲಿನ ತಟ್ಟೋನೋಡು ತೊಲೆ ಕೈಕಿ ಈ ಥರ ಎಣ್ಣೆ ಪಾಡೊಂದು ಮಂತೊನೆ ಹಿಡ್ದಾದು ನಮಗೆ ಕೈಕೆಲ್ಲ ಮೆತ್ತೊನೋಡಿ ಮೆತ್ತೊಂಜಿ ಈಸಿ ಅದು ಮಂತೊನೋಲಿ ಎಣ್ಣೆ ಪಾಡೊಂದು ನಿಗಿಲಿ ಈ ಥರ ನೀನು ಪುರ್ಲೋಡೆ ತಟ್ಟೋನ್ಲಿ ತೆಲುಪು ಅದು ನಮ್ಮನೇನು ಮಂತೊನೋಲಿ ಟೇಸ್ಟ್ ಅಂತೂ ಭಾರಿ ಸೋಕಿಪುಂಡು ಜೋಕುಲು ತರಕಾರಿ ತಿನ್ನೋ ಜೋಕುಲಿಗೆ ಈ ಥರ ಒಂಜಿ ಮಂತು ಕೊರ್ಲೆ ಜಿಂಜೆ ಇಷ್ಟಪಡೋದು ಜೋಕುಲು ತಿನ್ಪಿರಾಗ್ಲಿಗೆ ಇಟ್ಟು ತರಕಾರಿ ಪಾಡ್ದಂದೇ ಗೊತ್ತಾಪುಜಿ ನಮಕ್ ಆತೊಂಜಿ ಇಷ್ಟಪಡೋದು ಜೋಕುಲು ತಿನ್ಪೀರು ಉಲೇನ ತವನ್ ಕೂಡ ಬೆಚ್ಚಗೆ ದೀಡೊಂದೆ ಬೆಚ್ಚಗೆ ದೀಡಂಚಿನ ತವ ಪೊರ್ಲು ಬೆಚ್ಚಾಯಿ ಹಿಡ್ದಬೇಕ ಯಾನ್ ಮೂಲು ಈ ಪರೋಟನ ಪಾಡೊಂದು ರೆಡ್ ಸೈಡ್ಲ ಪುರ್ಲೋಡಿ ಬೇಯ್ಪವನ್ಬೆ ನೆಕ್ ನಿಗಲಿ ಎಣ್ಣೆ ಹಂಡ್ಲ ಪಾಡೋ ನೋಡ್ಲಿ ಇಜಿನ ನೆಯ್ಯಿ ಹಂಡ್ಲ ಪಾಡೊಂದು ನೆನ್ನು ಬೇಯ್ಪವನ್ಲಿ ಈಗಲೇ ಓವು ಇಷ್ಟನೋ ಐನು ಪಾಡೋನ್ಲೆ ಜಿಂಜೆ ಈಸಿ ಅದು ಜಿಂಜೆ ಸೋಕು ಬರ್ಪುಂಡು ಯಾನ ಮೂಲ ಪನೀತ್ ನೆಯ್ಯಿ ಪಾಡೊಂದು ನಿನ್ನ ರೆಡ್ ಸೈಡ್ಲ ಸೋಕುಡೆ ಬೇಯ್ಪವಂದುಳ್ಳೆ ತುಳಿ ಸೋಕು ಕಲರ್ ಕೂಡ ಬರ್ಪುಂಡು ಜಿಂಜೆ ಸಾಫ್ಟ್ ಆದಿಪ್ಪುಂಡು ಬಯ್ಯ ಮುಟ್ಟನೆಗ್ಲಿ ಈ ಒಂಜಿ ಪರೋಟ ಅಂದಿಡೊಂದು ತಿನ್ನೋಲಿ ಆಂಡ್ಲಂದು ಗಟ್ಟಿ ಆಪುಜ್ಜಿ ಸಾಫ್ಟ್ ಆದಿಪ್ಪುಂಡು ಮುಲ್ಲಂಗಿ ಪರೋಟ ಏತಿ ಈಸಿ ಅದು ನಮ್ಮ ಮಂತೊಂದು ತುಯ್ಯರತ್ತೆ ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಅಂದ್ಪಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ದುವೆ ಲೆಕ್ಕಂದ ಹೊಸ ವಿಡಿಯೋದೊಟ್ಟಿಗೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ಬರ್ಪೆ ಅತ್ತಟೆಗೂ ಮಾಂತಿರಿಗ್ಲ ಬಾಯ್.